ಗೈಸ್ ನಮಸ್ಕಾರ, ವೆಲ್ಕಮ್ ಟು ದೀಶಾಸ್ ವ್ಲಾಗ್. ಎಂಚೊಲ್ಲರು ಮಾತಿರಲ್ಲ ಯಾನಂತೂ ಸೌಖ್ಯವಲ್ಲ ಗೈಸ್. ದಾದೆ ಪಂಡ ನಮ್ಮ ಇನ್ನಿ ಜಾತ್ರೆಗೆ ಪೋಂದುಲ್ಲ ಒಲ್ಪ ಗೊತ್ತುಂಡೆ ಬಪ್ಪನಾಡು ಜಾತ್ರೆಗೆ ಪೋಂದುಲ್ಲ ಎಂಕೊಂಜಿ ಸಿಸ್ ಕಮೆಂಟೆಡ್ ಪಂದಿತ್ತೇರ ಮುರಣಿಯಾನ ಅದ್ಯಾಪಾಡಿ ಜಾತ್ರೆ ಪೋದು ಪುನಾಗ ಆರು ಪಂದಿತ್ತೇರ ಸಿಸ್ ಬಪ್ಪನಾಡು ಕ್ಷೇತ್ರದ ಜಾತ್ರೆಗಳ ಬಲ್ಲೆ ಪಂದು ಅರ್ನ ಪುದರ್ ಲತಾ ಯಶ್ ಪಂದು ಅಂಚೆನಾಡ ಪಂದಿತ್ತೆ ಟ್ರೈ ಮಲ್ಪಸಿ ಸಾಂಡ ಬರ್ರೆ ಅಂದು. ಬಟ್ ಇನಿ ಸಂಡೆತೆ ಇಂಕ್ಲ ಆಫೀಸಿಗೆ ರಜೆ ಉಂಡು ಪಪ್ಪಡಲ ಕೇಂದಿತ್ತೆ ಕೋಡೆತ್ತೆ ಮುರಣಿಂಚ ಕೇಂದಿತ್ತೆ ಪೋಯಿ ನಮ್ಮ ಜಾತ್ರೆಗೆ ಒಂದು ಸೊ ಆರು ಪೋಯಿನ್ ಪಂಡೇರು ಅಂಚದ ಇಂಕ್ಲಿನಿ ಫ್ಯಾಮಿಲಿ ಪಿದಾಡ್ನಿ ಯಾನು ಅದೇ ಟೆಂಪಲ್ ಗುಂಡತೆ ಈಗ ಹೊರ ಪೋತೆ ಮಸ್ತ್ ವರ್ಷ ಅಂಡು ಏನು ಅಣ್ಣನೊಟ್ಟಿಗೆ ಏನು ಪೋತೀನಿ ಇಂಗ್ಲು ಉಡುಪಿ ಪೋನಾಗ ಆನ್ ದ ವೇ ಏನು ಟೆಂಪಲ್ಗೆ ಪೋದಿತ್ತೆ. ಬಟ್ ಜಾತ್ರೆಗೆ ಪೋತು ಜನ ಒಂದು ಫಸ್ಟ್ ಎಂಕುಲ್ ಜಾತ್ರೆ ಪೋಪುನು ಫ್ಯಾಮಿಲಿ ಹಿಡ್ದು ಎಂಕುಲ್ ಫಸ್ಟ್ ಪೋಪುನು ಜಾತ್ರೆಗೆ ಈತ್ನೇಟ ಪೋತು ಎಂಕುಲ್. ಸೊ ನಮ್ಮ ಪಿದಾಡ್ಗತೆ ನಮ್ಮ ಜಾತ್ರೆಗೆ ನನ್ನ ತೂಕ ನಮ್ಮ ನಿಕ್ಲೆಲ್ನೇ ಅಲ್ಲೇ ತೊಂಪೋಪೆ ಜಾತ್ರೆಗೆ ಬಲ ಆ್ಯಂಡ್ ಥ್ಯಾಂಕ್ ಯು ಸಿಸ್ ಇಂಕೀರ್ ಪನ್ನಿಕ್ಕವೆ ಬಪ್ಪನಾಡು ಜಾತ್ರೆ ಉಂಡು ಒಂದು ಪಂಡರತೆ. ಸೊ ಐಕೆ ಥ್ಯಾಂಕ್ ಯು ಸೋ ಮಚ್ ಇರೇಗ್ಲ. ಓಕೆ ಗೈಸ್, ನನ್ನ ಪಿದಾಡ್ಗ ತಿಕ್ಕಗ ನಮ್ಮ ಬಪ್ಪನಾಡು ಜಾತ್ರೆ ಓಕೆ ಹೋಯರೆ ಸುರತ್ಕಲ್ ಕ್ರಾಸ್ అయినా ರೀಚ್ ಆಯ ಗೈಸ್. ಇಂಕುಲು ಕೈತಲ್ ಬತ್ತ ಬಪ್ಪನಾಡು ದೇವಸ್ಥಾನದ ಟೆಂಪಲ್ ಕೈತಲ್ ಬತ್ತ ಇಂಕುಲು ದೂರ ತೋಜುಂಡೆ ನಿಕ್ಲೆಗ್ ಅದೇ ಇವತ್ತು ರೀಚ್ ಆಯ ಬಪ್ಪನಾಡುಗು ಮಸ್ತ್ ಉಂಡು ಇಂಕ್ಲ ಅಲ್ಪರ್ದು ಬರ್ರೆ ದೂರ ಮಸ್ತ್ ಇದೆ ಏನು ದೇವಸ್ಥಾನ ತುಷ್ಪವೆ ನಿಕ್ಲೆಗೆ ನಿಜೆ ಇದೇರು ದೇವಸ್ಥಾನ ಹೋಲತ್ತೆ ಮಗಿ ನಿದ್ರೆ ಅಂಡೇರ್ನಾ ಹಾಂ ಗಮ್ಮತ್ ಗಟ್ಟಿ ಜೆತ್ತಿನತೆ ಬನ್ನಾಗ ಅದೇ ನಿಜ ಇದೆ.
ಜನ ಜಂಗುಳಿ ಗೈಸ್ ಬಪ್ಪನಾಡುಡಂತೂ ಫುಲ್ಲು ರಶ್ ಉಂಟು. ಸಂತೆ ಅಂತೂ ಒಂಜಿರಟ್ಟೆ ಭಯಂಕರ ಸಂತೆ ಉಂಟು. ಪೋಯಿ ನಮ್ಮ ಇತ್ತ ಕೈ ಮುಗಿದು ಪುರಾಣದನ ಒಂತ ಸಂತೆ ತಿರುಗಿದು ಬರ್ತದೆ. ಹೌತುಲೆಗೆ ವೇಟ್ ಮಂತ್ಲಿಗೆ ಐಕೆ ಐಕೆ ಶೋಕೇಸ್ ಸ್ವಲ್ಪ ಶೋಕತ್ತೆ. ಡ್ಯಾನ್ಸ್ ಮಾಡ್ತೋಗಿಲ್ಲ ಇಲ್ಲೇ ಗೋಡೆ ಮುಟ್ಟ ಮರಳು ಪಂಡ ಮೂಲುಂಡತ್ತೆ ಮುಲ್ಪ ಡಾಶನ್ ಕಾರ್ತು ಎರಿತು ಆ ಜಾತ್ರೆ ಉಂಡ ಪೊಯ್ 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 ಕುಲ್ಲು ಬಂದು ನೀನು ಕಾಪುಜಿ ಕಿನ್ನಿ ಪಾಪ ಬರ್ಪೆ ಬರ್ಪೆ ಪನದುಲಲ್ಲಿ ಕಿನ್ನಿ ತೊಂಬತ್ತಂಡ ಹಾಂಡು ಬಂಗಾಪು ಮೂಲೆ ಮೂಲೆ ಮೂಲಿನ ರಟ್ಟು ಕುಲ್ಲ ಹೊಡ್ಬೋಲಿ
Sokanda shingadu kullu ite kinni gonju itanala kullawda iken kulnadu unfu kinni karbini undang me munfatule ಐಟ್ ಅಂಕುಲು ಜವೆಂಗ್ ಕೊಡಿಯಪ್ಪ ಐಟ್ ಅಂಕುಲು ಇದೆ ಮುಂದೆ ಕೊಂಚ ಕಾರ್ ಉಂಡು ಐಟ್ ಶಿ ಅನ್ಕುಲ್ಲ ಅವಳಿದೆ ಇದೆ ಕೊಲಂಬಸ್ ಕೊಲಂಬಸ್ ನಂದುಲ ಚೋಕು ಜೋಕ್ಲಿ Dile mami, dile vale. Purple out. Pink shopping. ಇದೆಷ್ಟು ಬಳೆ ಅಕ್ಕ? ಇದೆಷ್ಟು ಬಳೆ? ಕಾಜಿ 350ಗೆ. ಇದು ಸಪ್ರದ್ದು ಉಂಟು. ಕೇರೆ ಉಂಟು, ಕೇರೆ. 시원하네? ಕಿನ್ನಿನ ಬಾಲ್ ಉಂಟು, ಕಿನ್ನಿನ ಬಾಲ್ ಉಂಟು.
ಮುಗಿಯೂಜಿ ಗೈಸ್ ಸಂತೆ ತಿರ್ಗಿನಾತ ಮುಗಿಯೂಜಿ ಅಲ್ಪ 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 ಅಂದೆ ಅವು ಜಾಯಿಂಟ್ ವೀಲ್ ಕೊಲಂಬಸ್ ಪೂರ ಉಂಡತೆ ಅವು ರಡ್ಡು ಕಡೆಟುಂಡು ಎನ್ನ ಪಿರವಳ ತೋಜೊಂದು ಉಂಡತೆ ಮುಲ್ಪ ಎನ್ನ ಎದುರುಡ್ತುಲೆ ಮುಲ್ಪಲುಂಡು ಮುಲ್ಪ ಮಾತ್ರ ಒಂಚೂರು ಏನಿತ್ತೆ ಎಂಕುಲೆ ಕೊಡು ಕುಲ್ಲಿಯತ್ತೆ ಎಲ್ಲ ಬೋವಿಲ್ಲ ಅಲ್ಪ ಒಂಚೂರು ಕಾಸ್ಟ್ಲಿ 100 ರೂಪೀಸ್ ಪೂರ ಮುಲ್ಪ ಒಂಚೂರು ಕಮ್ಮಿ 60 ಒಂದು ಉಂಡತ್ತೆ ಡ್ಯಾಶಿಂಗ್ ಕರ ಈಗ ಮುಲ್ಪ 60 ಎಂಕುಲ್ ಕುಲ್ಲಿನ ಅಲ್ಪ 100 ಗೊತ್ತಿಜಂಡತ್ತೆ ಎಂಕ್ಲೆಗೆ ನನಾಂಡು ಸಂತೆ ತಿರ್ಗಿನ ತುಂಬ್ಯೂಜಿ ಸೊ ನನ್ನ ಪಿದಾಡ್ಗ ನಮ್ಮ ಇತ್ತೆ ತುಲೆ ದೇವಸ್ಥಾನ ಇತ್ತು ಶೋ ತೋಜುಂಡು ಮಮ್ಮಿ ಮಮ್ಮಿ ನನ್ನ ಮಮ್ಮಿಗೆ ದೈಪಂಡ ಇಷ್ಟ ಆಯ್ತು ಸೋಪುಲಿ ಏತಿಗೆ ನಿತ್ತಲ್ಲ ಸೋಪು ತುಗೆ ನಮ್ಮನೆಲ್ಲ ಡಿಜ್ಜವು ಅದೆತ್ತಲ್ಲೇ ಮಮ್ಮಿ ಮುಗಿಂಡು ಬಪ್ಪನಾಡು ಜಾತ್ರೆ ಇಂಕಲ ನನ್ನ ಇಂಕು ಪಿದಾಡ್ನುಂದಿ ಚರ್ಮೂರಿ ಇದೆ ತೊಂಡೆಯಾನ್ ಒಕ್ಕ ದಾಲೆಜ್ಜಿ ಸಂತೆ ಮಸ್ತ್ ಉಂಡು ಬಟ್ ದಾದ ಗೊತ್ತಿದೆ ಅವು ಡ್ರೆಸ್ ಉಂಡತಿ ಡ್ರೆಸ್ದನೇ ಸಂತೆ ಜಾಸ್ತಿ ಉಪ್ಪುನು ಸೊ ಒಂಜಿ ಟಾಪ್ ತೊಂಡ ಯಾನೊಂಜಿ ಟಾಪ್ ಒಂಜಿ ಟಾಪ್ ತೊಂಡ ಕತ್ತಲ್ಯಾಂಡ್ ಗೈಸ್ ನಾನು ಓಡು ಪಿದಾಡ್ನು ಪಂಡ ಒಪ್ಪ ಡ್ರೈವ್ ಮಲ್ಪನತೆ ಸೊ ಅವರಿಗೆ ಒಂಚೂರು ಬಂಗ ಹಾಕೊಂಡು ಡ್ರೈವ್ ಮಲ್ಪರೆ ಸೊ ಐಕ್ ಕೊಡೋದು ಬರ್ರೆ ಮನಸ್ಸಿಜ್ಜಿ ಖುಷಿ ಹಾಕೊಂಡು ಮಾತ್ರ ಸೊ ನಿಕ್ಲಿಗೆ ವ್ಲಾಗ್ ಇಷ್ಟ ಆದಿತ್ತು ನೋಡತೆ ಬಪ್ಪನಾಡು ಜಾತ್ರೆದ ವ್ಲಾಗ್ ಇಷ್ಟ ಆದಿತ್ತು ನಂದತೆ ಒಂಜಿ ಲೈಕ್ ಮನ್ಪ್ಲೇನೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೇನ ಚಾನೆಲ್ಗೆ ಸೊ ನನ್ನ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಆತ್ನೆಟ ಬಾಯ್ ಸಿಯಾ ಟೇಕ್ ಕೇರ್.